ಬಂಧುಗಳಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತರೆಗ್ಲ ಸ್ವಾಗತ. ಇನಿ ಪ್ರಾನ್ ಬಿರಿಯಾನಿ ಎಂಚ ಮನ್ಪುನೊಂದು ಯಾನ್ ನಿಕ್ಲಿಗೆ ಪಂದು ಕೊರ್ಪೆ. ಅಂಚನೆ ಟೇಸ್ಟಿ ಆಯ್ನ ಪ್ರಾನ್ ಬಿರಿಯಾನಿ ಮನ್ಪುನ ರೆಸಿಪಿನ ಯಾನ್ ನಿಕ್ಲಿಗೆ ಪಂದು ಕೊರ್ಪೆ. ಸೊ ರೆಸಿಪಿ ಎನ್ನ ಅಟಿಲ್ ನಿಕುಲ್ ಮನ್ಪುಲೆ. ಸೊ ಪ್ರಾನ್ ಬಿರಿಯಾನಿ ಶುರು ಮನ್ಪುಗ. ಬಿರಿಯಾನಿ ಮನ್ಪೆರೆಗ್ ಯಾನ 1.5 ಕಪ್ ದಾತ್ ಬಾಸ್ಮತಿ ರೈಸ್ ತೊಂದೆ. ಸೊ ಸೋನಾ ಮಸೂರಿ ಅರಿಲ್ನ ಯೂಸ್ ಮನ್ಪೊಲಿ ಬೋಡಾಂಡ. ಸೊ ಒಂದು 1.5 ಕಪ್ ರೈಸ್ ನ ಎಡ್ಡೆಡ್ದಕ್ಕದು ಒಂಜಿ ಅರ್ಧ ಗಂಟೆ ನೆನೆತದೀಕ. ಒಂಜಿ ಪಾತ್ರೆಡ್ ಹೆವಿ ಬಾಟಮ್ ದ ವೆಸಲ್ ತೊಲ್ಲೆ ದಪ್ಪ ಅಡಿಯತ್ತೇನ ಪಾತ್ರೆ ಐಟ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ತುಪ್ಪ ಗೀ ಪಾಡೊಲ್ಲೆ ಇದು ಎಡ್ಡೆ ಬೆಚ್ಚ ಆಯಿ ಬುಕ್ಕ ನೆಕ್ ಹೋಲ್ ಗರಂ ಮಸಾಲ ಇಡೀ ಗರಂ ಮಸಾಲ ಎಂಚಿನ ಮಾತೊಂಡು ಅವೇನ್ ಮಾತ ಪಾಡೋನ್ಗ ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ಬೇ ಲೀಫ್ ಬೊಕ್ಕ ಒಂಚೂರು ಸೋಂಪು ಬಡೆ ಸೊಪ್ಪು. ಓಕೆ ದೆನ್ ಮಾತ ಪಾಡೊಂದು ನೆಕ್ ಒಂಜಿ ಮಲ್ಲ ನೀರುಳ್ಳಿನ ಸ್ಲೈಸ್ ಮಂತದ ಅವೆಲ್ಲ ಪಾಡೊನ್ನೆ. ಸೊ ಅವು ತುಪ್ಪಡ್ ಎಡ್ಡೆ ಫ್ರೈ ಆವಡ್ ನೀರುಳ್ಳಿ ತುಪ್ಪಡ್ ಎಡ್ಡೆ ಫ್ರೈ ಆಯಿ ಬುಕ್ಕ ಇತ್ತ ನೆನತ್ ದೀತಿನ ರೈಸನ ಬಾಸ್ಮತಿ ರೈಸನ ನಮ್ಮ ನೀರಿಡ ಪಾರ್ದು ಒಂಜಿ ಅರ್ಧ ಗಂಟೆ ದೀತತೆ ಅವೇನ ಸ್ಟ್ರೈನ್ ಮಂತದ ಕಂಪ್ಲೀಟ್ ಆದ ಸ್ಟ್ರೈನ್ ಮಂತದ ಒಗ್ಗರಣೆಗ್ ಪಾಡೋಣ. ರೈಸನ್ ಪಾರ್ದು ಒಂಚೂರು ಎಡ್ಡೆಡ್ ತುಪ್ಪಡ ಫ್ರೈ ಆವಡ್ ರೀಲ ಫ್ರೈ ಆವಡ್ ತುಪ್ಪಡ್. ಸೊ ಯಾನ್ ಎಕಡ್ ಪನ್ನ ಲೆಕ್ಕನೆ ನಿಕುಲು ಸೋನಾ ಮಸೂರಿ ಅರಿಲ್ಲ ಯೂಸ್ ಮಂತೊನೊಲಿ ನೆಕ್ ಯಾನ್ ಬಾಸ್ಮತಿ ಯೂಸ್ ಮಂತೊಂದೆ. ಒಂಜಿ ಕಪ್ ರೈಸ್ಗ್ 2 ಕಪ್ ನೀರ್ ಪಂಡ ಡಬಲ್ ನೀರ್. ಸೊ ಯಾನ್ ಮುಲ್ಪ 1.5 ಕಪ್ ದಾತ್ ಅರಿದೆ ತೊಂದೆ. ಸೊ 3 ಕಪ್ ದಾತ್ ನೀರ್ ಪಾಡೊಂದು ಕುಕ್ ಮಂತ. ಸೊ 3 ಕಪ್ ದಾತ ನೀರ್ ತೊಂದೆ ನೆನ್ ಪಾಡ್ದು ರೈಸ್ ಕುಕ್ ಮಾಡ್ಕೊಡು. ಸೊ ನೆಕ್ ಒಂಚೂರು ಉಪ್ಪುಲ್ಲ ಪಾಡೊಂದೆ ಉಪ್ಪು ಪಾಡೊಂದು ಮುಚ್ಚಿದ್ ರೈಸ್ ಕುಕ್ ಆಯರೆ ದೀಕ. ಸೊ ಒಂಚೂರು ಕೊಡ್ತಾ ಇಬೋಕ ರೈಸ್ ಕುಕ್ ಆಪುಂಡು ಪಂಡ ಒಂಜಿ 3/4 ಕುಕ್ ಆಯ್ನಟ ದಿಯೋಡೊಂದು ಕಂಪ್ಲೀಟ್ ಕುಕ್ ಆಪನ ಬೊಡ್ಚಿ ಯಾನ್ ಬೊಕ್ಕ ಪಿರ ದಮ್ಮುಡ್ಲ ದೀಪೆ ಐಕ್ ಒಂಜಿ 3/4 ಕುಕ್ ಆಪನ ಬುಟ್ಟ ದಿಯೋಡು. ಪಿರೊಂಜಿ ಬಣಲೆಡ್ ಒಂಜಿ ಟೇಬಲ್ ಸ್ಪೂನ್ ದಾತ ತುಪ್ಪ ಬೊಕ ಒಂಜಿ ಮೀಡಿಯಂ ಸೈಜ್ ದಾತ ನೀರುಳ್ಳಿನ ಸ್ಲೈಸ್ ಮಂತೊಂದಿನ ಪಾಡೊಂದು ಎಡ್ಡೆಡ್ ಪೊತ್ಕೊಡು. ಸೊ ಇತ್ತೆಂದು ನಮ್ಮ ಮಸಾಲ ಮಂತಾರೆ ಪಂಡ ಪ್ರಾನದ ಮಸಾಲ ಮಂತಾರೆ. ಸೊ ಒಂದೇನು ಎಡ್ಡೆಡ್ ತುಪ್ಪಡ್ ಪೊತ್ಪೊನಗ ನೆಕ್ ಒಂಜಿ ಟೀ ಸ್ಪೂನ್ ದಾತ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಟೀ ಸ್ಪೂನ್ ದಾತ ಪಾಡೊನ್ನೆ ಆಯ್ಬುಕ್ ಅವೆಲ್ಲ ಎಡ್ಡೆಡ್ ತುಪ್ಪಡ್ ಫ್ರೈ ಮಂತೊನ್ನೆ. ನೆಕ್ ಒಂಜಿ ಮಲ್ಲ ಟೊಮ್ಯಾಟೊ ಸ್ಲೈಸ್ ಮಂತೊಂದಿನೇನು ಪಾಡೊನೋಡು ಅವೆಲ್ಲ ಒಟ್ಟಿಗೆ ನೀರುಳ್ಳಿ ಬೊಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಜೊತೆಗೆ ಎಡ್ಡೆಡ್ ಫ್ರೈ ಮಂತೊನಗ ಒಂಚೂರು ಎಡ್ಡೆಡ್ ಫ್ರೈ ಆವಡ್. ಸೊ ಈ ಬಿರಿಯಾನಿನ ಮಸ್ತ್ ಮೆಥಡ್ ಮನ್ಪೊಲಿ. ಸೊ ಇಂದು ಒನ್ ಆಫ್ ದಿ ಮೆಥಡ್ ಬೊಕ ಯಾನ್ ಫಾಲೋ ಮನ್ಪುನಂಚಿಂದ ಮೆಥಡ್. ಸೊ ಬೇತೆ ನಮನೆಡ್ಲ ಮನ್ಪೊಲಿ ಕುಕ್ಕರ್ಡ್ ಡೈರೆಕ್ಟ್ ರೈಸ್ ಎಲ್ಲ ಮಸಾಲನ್ನ ಒಟ್ಟಿಗೆ ದೀದ್ ಬೇಯರೆಲ್ಲ ದಿಯೋಲಿ ಅತ್ತನ ಇಂಚ ಸಪರೇಟ್ ಮಂತದ ಮಿಕ್ಸ್ ಮಂತದ ಒಂಜಿ 10 ನಿಮಿಷ ದಮ್ಮ ದೀದ್ಲ ಕುಕ್ ಮನ್ಪೊಲಿ. ಸೊ ಇತ್ತೆ ಟೊಮ್ಯಾಟೊ ಆನಿಯನ್ ಮಾತ ಎಡ್ಡೆ ಫ್ರೈ ಆತಂಡ ಇತ್ತೆ ನೆಕ್ಕ ಒಂಜಿ ಗ್ರೀನ್ ಪೇಸ್ಟ್ ಪಾಡೊನೊಡು. ಸೊ ಗ್ರೀನ್ ಪೇಸ್ಟ್ ಎಂಚಿನ ಪಂಡ ಮೂಜಿ ಕಾಯಿ ಮುಂಚಿ ಗ್ರೀನ್ ಚಿಲ್ಲಿ ಬೊಕ ಒಂಜಿ ಅರ್ಧ ಕಪ್ ದಾತ ಪುದೀನ ಬೊಕ ಅರ್ಧ ಕಪ್ ದಾತ ಕೊತ್ತಂಬರಿ ಸೊಪ್ಪು ದೇನು ಮೂಜೆಲ್ನ ಎಡ್ಡೆ ಪೇಸ್ಟ್ ಮಂತೊಂದು ಆ ಪೇಸ್ಟ್ ಅನ್ನ ನೆಕ್ ಪಾಡೋಡು. ಸೊ ಈ ಪೇಸ್ಟ್ ಎಲ್ಲ ಪಾಡ್ತಾ ಇಬೇಕು ಒಂಚೂರು ಎಡ್ಡೆ ಮಿಕ್ಸ್ ಕೊರ್ಲೆ ಎಡ್ಡೆ ಫ್ರೈ ಆವಡ್ ಐತ ಪಜ್ಜಿ ವಾಸನೆ ಮಾತ ಒಂಚೂರು ಪೋವಡ್ ಆಯ್ಬೇಕು. ಒಂಚೂರು ಉಪ್ಪು ಪಾಡೊನ್ಲೆ ಒಂಜಿ ಟೀ ಸ್ಪೂನ್ ದಾತ ಉಪ್ಪು ಪಾಡೊನ್ಲೆ ಅತ್ತನ ನಿಕಲ್ನ ಟೇಸ್ಟಿಗೆ ಎತ್ತಬೋಡು ಆತ ಉಪ್ಪು ಪಾಡೊನ್ಲೆ ಆಯ್ಬುಕ್ಕ ನೆಕ್ ಮಾತ ಡ್ರೈ ಪೌಡರ್ಸ್ ಒಂಚೂರು ಪಾಡ್ರೆ ಉಂಟು. ಅರ್ಧ ಟೀ ಸ್ಪೂನ್ ದಾತ ಜೀರಿಗೆದ ಪೊಡಿ ಒಂಜಿ ಟೀ ಸ್ಪೂನ್ ದಾತ ಕೊತ್ತಂಬರಿ ಪೊಡಿ ಅರ್ಧ ಟೀ ಸ್ಪೂನ್ ದಾತ ಮುಂಚಿದ ಪೊಡಿ
ಮಂಜಲ್ದ ಪೊಡಿ ಒಂಜಿ ಅರ್ಧ ಟೀ ಸ್ಪೂನ್, ಕಸೂರಿ ಮೇಥಿ ಒಂಜಿ ಟೀ ಸ್ಪೂನ್ ದಾತ ಪಾಡ್ಲೆ. ಕಸೂರಿ ಮೇಥಿ ಪಂಡ ಡ್ರೈ ಮೇಥಿ ಲೀವ್ಸ್. ಸೊ ಒಂದೆಲ್ಲ ಒಂಚೂರು ಪಾಡೊಂದು ಮಿಕ್ಸ್ ಮನ್ಪೊಡು. ಆಯ್ ಬೊಕ್ಕ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಗರಂ ಮಸಾಲ ಪೊಡಿ. ಸೊ ಇಡೀ ಗರಂ ಮಸಾಲನ ನಮ್ಮ ರೈಸ್ ಕುಕ್ಕಾನಾಗ ಪಾಡೊಂದ ಅಲ್ಪ. ಈ ಪ್ರಾನ್ ದ ಮಸಾಲದೊಟ್ಟಿಗೆಲ್ಲ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಗರಂ ಮಸಾಲ ಪೊಡಿ ಬೋಡು. ಇತ್ತೆಂದು ಎಡ್ಡ ಫ್ರೈ ಆತಂಡ ಇತ್ತನೆಕ್ ಒಂಜಿ 1/4 ಕಪ್ ಕೊಜಪು ಕಾಲ್ ಕಪ್ ಕರ್ಡ್ ಪಾಡೋನ್ಗ ಅವೆಲ್ಲ ಪಾಡ್ದು ಎಡ್ಡೆ ಮಿಕ್ಸ್ ಮಂತೊಂದು ಮಸಾಲ ಮಾತ ಎಡ್ಡೆ ಫ್ರೈ ಆವಡು ಪಂಡ ಎಡ್ಡೆ ಬೇಯೋಡು. ಸೊ ಇತ್ತೆ ನಮ್ಮ ಪೇಸ್ಟ್ ಟೊಮ್ಯಾಟೊ ನೀರುಳ್ಳಿ ಬೊಕ್ಕ ಮಾತ ಪೊಡಿ ಎಂಚಿನ ಪಾಡ್ದತೆ ಮಾತ ಎಡ್ಡೆ ಫ್ರೈ ಆವಡ್. ಆಯ್ ಬೊಕ್ಕ ಪ್ರಾನ್ ಅನ್ನು ಪಾಡೋನೋಡು. ಯಾನೊಂಜಿ ಅರ್ಧ ಕೆಜಿ ದಾತ ಪ್ರಾನ್ ಪಾಡೊಂದೆ, ಮೀಡಿಯಂ ಸೈಜ್ ಪ್ರಾನ್ ದೆತ್ತೊಂದೆ ಮಲ್ಲ ಪಾಡೋನುಲ್ಲಿ ಬೋಡಾಂಡ. ಸೊ ಒಂದೇನು ಪಾಡ್ದು ಮಾತ ಮಿಕ್ಸ್ ಮನ್ಪಲೆ ಎಡ್ಡೆಡ್ ಮಸಾಲದೊಟ್ಟಿಗೆ ಪ್ರಾನ್ ಒಂಚೂರು ಕುಕ್ ಆವಡ್. ಹಾಫ್ ಕುಕ್ ಆಪು ನಡೆ ಮುಟ್ಟಂದೇನು ಬೇಪಾಗ ಮಸಾಲದೊಟ್ಟಿಗೆ ದಯಪಂಡ ಬೊಕ್ಕ ಪಿರ ರೈಸ್ ದೊಟ್ಟಿಗೆ ಲೇಯರ್ ಮಂತದ್ ದಮ್ ದಿಯೆರೊಂಡು. ಸೊ ಇತ್ತೆ ಒಂಜಿ ಹಾಫ್ ಅರ್ಧ ಕುಕ್ ಆಪು ನಡೆ ಮುಟ್ಟ ಬೇಗ ಕುಕ್ ಆಪುಂಡು ಪ್ರಾನ್. ಸೊ ಒಂದೇನು ಮಿಕ್ಸ್ ಮಂತೊನ್ಗ ಯಾನ್ನೆಕ್ಕಿತ್ತೆ ಒಂಚೂರು ನೀರ್ ಪಾಡೋನ್ವೆ. ಸೊ ಅವು ಒಂಚೂರು ದಪ್ಪ ಉಂಡ ಈಗ ಒಂಚೂರು ನೀರ್ ಪಾಡೋನ್ವೆ. ಸೊ ಬೋಡಾಣ ದಪ್ಪನೆ ದಿಯೋನಲ್ಲಿ ಗ್ರೇವಿನ. ಸೊ ಒಂಜಿ 1/4 ಕಪ್ ದಾತ ನೀರು ಯಾವು. ಸೊ ನೆನ್ಪಾಡ್ದು ಎಡ್ಡ ಮಿಕ್ಸ್ ಕೊಡ್ದು ಬೇಪಾಗ ಅರ್ಧ ಟೀ ಸ್ಪೂನ್ ದಾತ ಸಕ್ಕರೆ ಪಾಡೋನ್ಗ ಒಂಚೂರು ಫ್ಲೇವರ್ ಬ್ಯಾಲೆನ್ಸ್ ಮಾಡ್ತಾರೆ ಗಾತೆ ಟೇಸ್ಟ್ ಬ್ಯಾಲೆನ್ಸ್ ಮಾಡ್ತಾರೆ. ಸೊ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಸಕ್ಕರೆ ಪಾಡ್ದು ಮಿಕ್ಸ್ ಮಾಡ್ಲೆ. ಸೊ ನಮ್ಮ ಮಸಾಲ ರೆಡಿ ಆಗ್ತದೆ. ಅಂಚನೆ ನಮ್ಮ ರೈಸ್ ಎಲ್ಲ ಪಂಡ ಗೀ ರೈಸ್ ಅಂತನ ಎಂಚಿನ ನಮ್ಮ ಬಿರಿಯಾನಿ ರೈಸ್ ರೆಡಿ ಮಂತದ. ಸೊ ಅವಲ ರೆಡಿ ಆತದ. ಸೊ ಇತ್ತೆ ಒಂಜಿ ಹೆವಿ ಬಾಟಮ್ ಪಾತ್ರ ದೆತ್ತೊಂದು ಯಾನ್ ಕುಕ್ಕರ್ ದೆತ್ತೊಂದೆ. ಸೊ ಕುಕ್ಕರ್ ಎಲ್ಲ ಲೇಯರಿಂಗ್ ಮನ್ಪೊಲಿ. ಸೊ ಕುಕ್ಕರ್ ದೆತ್ತೊಂದು ಐಟ್ ರೈಸ್ ದಲ್ಲ ಈ ಮಸಾಲದಲ್ಲ ಲೇಯರಿಂಗ್ ಮನ್ಪೊಡು. ಇತ್ತೆ ಲೇಯರಿಂಗ್ ಮನ್ಪುಗ ಫಸ್ಟ್ ಕುಕ್ಕರ್ಡ್ ಯಾನ್ ಒಂಜಿ ಲೇಯರ್ ಮಸಾಲ ಪಾಡೊಂದೆ. ಆಯ್ ಬೊಕ್ಕ ಕುಕ್ಕಾತಿನ 3/4 ಕುಕ್ಕಾತಿನ ರೈಸ್ ಪಂಡ ಮುಕ್ಕಾಲು ವಾಶಿ ಕುಕ್ಕಂಡೆ ಅವ ಕಂಪ್ಲೀಟ್ ಕುಕ್ಕಾಪನ ಬುಡ್ಚಿದ ಇಪ್ಪಿಂದ ಪಿರ ನಮ್ಮ ದಮ್ ಹಿಡ್ದಿನಾಗ ಮಸ್ತ್ ಬೇಯ್ತು ಪೋಪುಂಡು ರೈಸ್. ಸೊ ಒಂದೇನ ಇತ್ತ ಲೇಯರ್ ಆದ ಪಾಡೊಂದುಲ್ಲೆ. ಸೊ ಒಂಜಿ ಲೇಯರ್ ರೈಸ್ ಒಂಜಿ ಲೇಯರ್ ಮಸಾಲ. ಸೊ ಇಂಚನೆ ಒಂಜಿ 2-3 ಲೇಯರ್ ಪಾಂಡ ಯಾವುಂಡು. ಸೊ ಮಾತ ಲೇಯರಿಂಗ್ ಆಯಿ ಬೊಕ್ಕ ನೆಕೊಂಜಿ ಅರ್ಧ ಲಿಂಬೆ ಪುಳಿದ ನೀರನ್ನ ಮಿತ್ತಡ್ ಪಾಡೋನ್ಗ ಬಿತ್ತು ದೆತ್ತದ ಪಾಡ್ಲೆ ಇಜಿನೊಂಚೂರು ಕೈಪೆ ಬರ್ಪುಂಡು ರೈಸರ್. ಸೊ ಅರ್ಧ ಲಿಂಬೆ ಪುಳಿದ ನೀರ್ ಬೊಕ್ಕ ಕೇಸರನ್ ಒಂಚೂರು ಪೇರಡ್ ಪಾಡ್ದಿಯೋ ನೋಡು ಫಸ್ಟ್ಗೆ ಅವೇನ್ ಇತ್ತೆ ಅನ್ನೆತ್ತ ಮಿತ್ತು ಪಾಡೋನ್. ಆಯ್ ಬೊಕ್ಕ ಪುದೀನಲ ಕೊತ್ತಂಬರಿ ಸೊಪ್ಪುಲ ಪಾಡ್ದು ಕುಕ್ಕರ್ದ ಗ್ಯಾಸ್ಕೇಟ್ ದೀದ್ ಲಿಡ್ ಮುಚ್ಚಲೆ. ಸೊ ಅಪ್ಪ ಅಲ್ಪ ಸ್ಟೀಮ್ ಪೋಪನ ಚಾನ್ಸಸ್ ಉಪ್ಪುಜಿ ಗ್ಯಾಸ್ಕೇಟ್ ದೀದ್ ಲಿಡ್ ಮುಚ್ಚಿದ ವಿಸಿಲ್ ದಿಯೋಚಿ. ಆಯ್ ಬೊಕ್ಕ ಗ್ಯಾಸ್ ಸ್ಟವ್ ದ ಮಿತ್ ಒಂಜಿ ಕರ್ಬದ ಕಾವಲಿ ದೀದ್ ಐತ ಮಿತ್ ಈ ಕುಕ್ಕರ್ನ ದೀದ್ ನಮ್ಮ ದಮ್ ದಿಯೋಡು. ಸೊ ಗ್ಯಾಸ್ ಮಸ್ತ್ ಲೋ ಹೀಟ್ ಉಪ್ಪಡ್. ಸೊ ಗ್ಯಾಸ್ ಲೋಟ್ ದಿಯೋನ್ನೆ. ಸೊ ಇಂಚ ಒಂಜಿ 10-15 ನಿಮಿಷ ಕುಕ್ಕಾಂಡ ಯಾವುದು ಪಂಡ ಪ್ರಾನ್ಲ ಬೇಗ ಕುಕ್ ಆಪುಂಡು ರೈಸ್ಲ ಬೇಗ ಕುಕ್ ಆಪುಂಡು. ಸೊ ಚಿಕನ್ ಮಟನ್ ಗಾಂಡ ಜಾಸ್ತಿ ಪೊಡ್ತು ದಮ್ಮಗ್ ದಿಯೋಡು. ಸೊ ಪ್ರಾನ್ಗ್ 10-15 ನಿಮಿಷ ಯಾವುಂಡು. ಸೊ ಇಂಚ ನಮ್ಮ ದಮ್ಮಗ್ ದಿಯೋಡು. ಸೊ ನಮ್ಮ ಪ್ರಾನ್ ಬಿರಿಯಾನಿ ರೆಡಿ ಆಗ್ತದೆ. ಸೊ ಒಂದೇನ ಸ್ಯಾಲಡ್ ದೊಟ್ಟಿಗೆ ಕುಕುಂಬರ್ ಸ್ಯಾಲಡ್ ಅಂಜಿನ ತೆಕ್ಕರದ ಸ್ಯಾಲಡ್ ದೊಟ್ಟಿಗೆ ಸರ್ವ್ ಮನ್ಪ್ಲೆ. ಅಂಚನೆ ನಮ್ಮ ಬಿರಿಯಾನಿದ ಮಿತ್ತಗ್ ಒಂಚೂರು ತುಪ್ಪದ ಫ್ರೈ ಮಂತಿನಂಚಿಂದ ಕ್ಯಾಶ್ಯೂ ನಟ್ ಎಲ್ಲ ಒಂಚೂರು ದ್ರಾಕ್ಷೆಲ ಕ್ಯಾಶ್ಯೂ ನಟ್ ಎಲ್ಲ ತುಪ್ಪದ ಫ್ರೈ ಮಂತದ ಆಮೇಲೆ ಒಂಚೂರು ಮಿತ್ತಡ್ ಪಾಡೊನ್ನೆ ಅಪ್ಪಗ ಶೋಕ್ ತೋಜುನ ಅಂಚನೆ ಟೇಸ್ಟ್ ಆಗಿತ್ತಿನಂಚಿಂದ ಪ್ರಾನ್ ಬಿರಿಯಾನಿ ರೆಡಿ ಆಪುಂಡು. ಸೊ ಜೋಕ್ಲೆಗ್ ಮಾತ್ರೆಗಳಂದು ಇಷ್ಟ ಆಪುಂಡು. ತೊಂದೆನ್ ನಿಕ್ಲು ಟ್ರೈ ಮನ್ಪೊಡೆ. ಸೊ ಎನ್ನ ಈ ರೆಸಿಪಿ ನಿಕ್ಲಿಗೆ ಮಾತ್ರೆಗಳಿಗೆ ಇಷ್ಟ ಆಗ್ತಾನಂದು ಯಾನ್ ಎನ್ನುವೆ
ಒಂದೇನು ಶೇರ್ ಮಂತಾರೆ ಕಮೆಂಟ್ ಮಂತಾರೆ ಲೈಕ್ ಮಂತಾರೆ ಮನಪುಜಿ ಅಂಚನೆ ಇನಿ ಮುಟ್ಟ ಏರಿ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಇನ್ನೇ ಸಬ್ಸ್ಕ್ರೈಬ್ ಮಂತ್ಲೆ ತಿರಾತಿ ರೆಸಿಪಿ ದೊಟ್ಟಿಗೆ ಯಾನ್ ನಿಖಲ್ನೆ ಅದನ್ನ ಬರ್ಪೆ ಯಾನ್ ದಿಪ್ತಿ ರಿತೇಶ್ ಶೆಟ್ಟಿ ಸೊಲ್ಮೇಲ್